Yeah.
ಆತಿಯ ಭಕ್ತಾಗಿ ಮೇಲೆ ಸುವರ್ಣ ಸಾರ್ವಜನಿಕ ಗಣೇಶ ಸೇವಾ ಸಮಿತಿದ ಸುವರ್ಣ ಮಹೋತ್ಸವಡು ಕರಿನ ಕೆಲವು ವರ್ಷದಿಂದ ಬಾರಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮನು ನಮ್ಮ ಮಲ್ತೊಂದು ಬೈದ ಗೋದತ್ತು ಸ್ವೀಕಾರ ಮಲ್ಪುರಂಚಿನ ಕಾರ್ಯಕ್ರಮನು ಕರಿನ 4 ವರ್ಷದಿಂಚೆಲ್ಲ ಮಲ್ತೊಂದು ಬರೋದಿಲ್ಲ. ಅವೇ ರೀತಿ ಗೋವರ್ನಿಷತ್ ಟ್ರಸ್ಟ್ಗೆ ಒಂಜಿ ಡಬ್ಬಿನ ದೀಪನ ಮುಖಾಂತರ ದೀಪಾವಳಿ ಪರ್ಬದ ಆ ಒಂಜಿ ಪೊರ್ತುಡು ಡಬ್ಬಿನ ದೀಪನ ಮುಖಾಂತರ ಇನಿ ಐನಕ್ಲಿಗೆ ಹಸ್ತಾಂತರನು ಮಲ್ತದ. ಆ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ವಿಶ್ವ ಹಿಂದೂ ಪರಿಷತ್ ಪ್ರಾಂತ ಸಹ ಸೇವಾ ಪ್ರಮುಖರಂಚಿನ ಗೋಪಾಲ್ ಕೊತ್ತಾರ್ ನಮ್ಮೊಟ್ಟಿಗೆ ಸೇರೊಂದಿರ ಅರಿಗಿನಿತ ಕಾರ್ಯಕ್ರಮಕ್ಕೂ ಮೋಕೆಟ್ ಸ್ವಾಗತ ಮಲ್ತೊಂದಿಲ್ಲ. ಅದೇ ರೀತಿ ಜಿಲ್ಲಾ ಕಾರ್ಯದರ್ಶಿ ಆಯ್ನಂಚಿನ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಕಾರ್ಯದರ್ಶಿ ರವಿ ಅಸೇಗೊಳ್ಳ ಸೇರೊಂದಿರು ಅರೆಗ್ಲ ಸ್ವಾಗತ ಮಲ್ತೊಂದು. ಅದೇ ರೀತಿ ವಿಶ್ವ ಹಿಂದೂ ಪರಿಷತ್ ಮುಖಂಡರಂಚಿನ ನಾಗೇಶ್ ಕಡಂಗೋಲಿ ನಮ್ಮೊಟ್ಟಿಗೆ ಇದ್ದೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದು. ಅದೇ ರೀತಿ ಜಿಲ್ಲಾ ಸಹ ಕಾರ್ಯದರ್ಶಿ ಆಯ್ನಂಚಿನ ಗುರುಪ್ರಸಾದ್ ಕಡಂಬರ್ಲೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದು. ಕಿಶನ್ ತರ್ಪು ಇತ್ಯಾದಿ ಇತ್ತೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದು. ಇನ್ನಿತ ಈ ಕಾರ್ಯಕ್ರಮಗಳು ಅಕ್ಲೆಗೆ ಇವಂಜಿ ಎಂಗ್ಲ ಸಾರ್ವಜನಿಕ ಗಣೇಶೋತ್ಸವದ ಈ ಒಂಜಿ ಸುವರ್ಣ ಮಹೋತ್ಸವ ಸಂದರ್ಭಗಳು ನನಾತ್ ಆ ಒಂಜಿ ಕೊರ್ಪುನಂಚಿನ ಅದೇ ರೀತಿ ಗೋನು ನನಾತ್ ದತ್ತು ಸ್ವೀಕಾರ ಮಲ್ಪನಂಚಿನ ಆಶೀರ್ವಾದನು ಶ್ರೀ ಗಣೇಶ ಕೊರೋಡ ಪಂಡಿತ ಕೇನೊಂದು ಐದ ಬಗ್ಗೆ ಒಂತ ಫಲಪುರ ನಮಕ್ ಈ ಒಂಜಿ ಬಗೆಟ್ ಕೊರ್ರಲ್ಲೇರು ನಮ್ಮ ರವಿ ಅಸೇಗೋಳಿ. ವಿಶ್ವ ಹಿಂದೂ ಪರಿಷತ್ದ ಸೇವಾ ಪ್ರಕಲ್ಪವೈನಂಚಿತ್ತಿನ ಗೋವನಿತಾಶ್ರಯ ಟ್ರಸ್ಟ್ ರಿಜಿಸ್ಟರ್ಡ್ ಪಜೀರು ಬೀಜಗುರಿ ನೆತ್ತ ಪುದರ ನಡಪುನಂಚಿತ್ತಿನ ಪಜೀರುಡುಪ್ಪುನಂಚಿತ್ತಿನ ಗೋಶಾಲೆ 2020 ಪ್ರಾರಂಭ ಆಯ್ನಂಚಿತ್ತಿನ ಗೋಶಾಲೆ ನಿರಂತರವಾದ 25 ವರ್ಷ ಮುಟ್ಟ ಗೋಸೇವೆನು ಮಲ್ತೊಂದು ಬರೊಂದುಂಡು. ಆತ ಮಾತ್ರ ಎತ್ತು ಇಡೀ ನಮ್ಮ ಹಿಂದೂ ಧರ್ಮದ ನಂಬಿಕೆ ಗೋಮಾತೆನು ನಮ್ಮುಡ 33 ಕೋಟಿ ದೇವತೆಲ್ನ ಆಶೀರ್ವಾದ ಉಂಡಿಗೆ ಅಂಚಿನ ಒಂಜಿ ಗೋಮಾತೆನ ಸೇವೆ ನಿರಂತರವಾದ ಆ ಗೋಶಾಲೆಡು ಆ ಒಂದುಂಡು. ಸುಮಾರು 400 ಮುಟ್ಟ ಗೋಮಾತೆಲು ಅಲ್ಪ ಪಾಲನೆ ಪೋಷಣೆ ಮಲ್ತೊಂದುಲ್ಲ. ಇಡೀ ನಮ್ಮ ಹಿಂದೂ ಸಮಾಜದ ಸಹಕಾರದೊಟ್ಟಿಗೆ ಇಂಚಿನ ಸಂಘ ಸಂಸ್ಥೆದ ಸಹಕಾರದೊಟ್ಟಿಗೆ ನಿರಂತರವಾದ 25 ವರ್ಷದಿಂದ ಆ ಗೋಸೇವೆ ನಡ್ತೊಂದುಂಡು. ಆತ ಮಾತ್ರ ಎತ್ತು ಇನಿ ಅಕ್ರಮ ಗೋಸಾಗಾಟ ಆಪುನಂಚಿತ್ತಿನ ಗೋವುಲೇನು ಹಿಂದೂ ಸಂಘಟನೆದ ಕಾರ್ಯಕರ್ತರು ಬಜರಂಗ ದಳದ ಕಾರ್ಯಕರ್ತರು ಪತ್ತದು ಆತ ಮಾತ್ರ ಎತ್ತು ಪೊಲೀಸ್ ಉಂತಾಯಿ ಪತ್ತನಂಚಿತ್ತಿನ ಆ ಗೋವುಲೇನು ಅತನ ರಸ್ತೆದ ಬದಿಟ್ ಆಕ್ಸಿಡೆಂಟ್ ಆಯ್ನಂಚಿತ್ತಿನ ಕೈಕಾರಿಜ್ಜ ಅಂತನಂಚಿತ್ತಿನ ಗೋವುಲೇನು ಅಲ್ಪ ಕಂತದ್ದು ಸಾಂಕುನಂಚಿತ್ತಿನ ಕೆಲಸ ಆ ಒಂದುಂಡು. ಈ ಒಂಜಿ ಗೋಶಾಲೆಗೆ ನಮ್ಮ ಸಾರ್ವಜನಿಕ ಗಣೇಶ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಬೀರಿ ಕೋಟೆ ಕಾರ್ಮಿಕರು ಪ್ರತಿ ವರ್ಷಲ ಈ ಒಂಜಿ ವಾರ್ಷಿಕೋತ್ಸವದ ಸಂದರ್ಭಡ್ ಗೋ ದತ್ತು ಸ್ವೀಕಾರಣ ಮಲ್ತೊಂದುಲ್ಲೇರು. ಸುಮಾರು 15,000 ಮೊತ್ತದ ಒಂಜಿ ಮೊತ್ತನು ಕೊರ್ದು ಒಂಜಿ ವರ್ಷದ ಆ ಗೋ ದತ್ತು ಸ್ವೀಕಾರಣ ಮಲ್ತೊಂದುಲ್ಲೇರು. ಆತ ಮಾತ್ರ ಎತ್ತು ಇನಿ ಆ ಗೋವುಗೋಸ್ಕರ ಏರು ನಮ್ಮ ಭಕ್ತರು ಬರ್ಪೇರ ಅಕ್ಲೆಗೊಂಜಿ ಕಾಣಿಕೆ ಉಂಡಿನಿದ್ದು ಐಟಿ ಸಂಗ್ರಹವಾಯಿನಂಚಿತ್ತಿನ ಆ ಮೊತ್ತಲ್ಲ ಇನಿ ಗೋಶಾಲೆ ಕೊರ್ಪುನಂಚಿತ್ತಿನ ಬಾರಿ ಮಲ್ಲ ಒಂಜಿ ಕೆಲಸ ಮಲ್ತೊಂದುಲ್ಲೇರು. ಇಡೀ ಹಿಂದೂ ಸಮಾಜಗ್ ಈ ಭಾಗಡುಪ್ಪುನ ಚಿತ್ರ ಮಾತ ಸಂಘ ಸಂಸ್ಥೆಗಳ ಒಂಜಿ ಪ್ರೇರಣೆ ಆಯ್ನಂಚಿತ್ತಿನ ಕೆಲಸನ ಇನಿ ಸಾರ್ವಜನಿಕ ಗಣೇಶ ಸೇವಾ ಸಮಿತಿ ದಕ್ಕಲು ಮಲ್ತೊಂದುಲ್ಲೇರು. ಅಂಚಾದು ಮಾತ ದೈವ ದೇವರೆಡಲ ಅಂಚೆನೆ ಗೋಮಾತೆಡಲ ಎಂಕಲು ನಟ್ಟೊಂದುಲ್ಲ ನನಾತ್ ಎಡೆಡ್ಡೆ ಕೆಲಸ ಮಲ್ಪುನಂಚಿತ್ತಿನ ಗೋಸೇವೆ ಮಲ್ಪುನಂಚಿತ್ತಿನ ಆ ಒಂಜಿ ಶಕ್ತಿನ ದೇವರು ಸಾರ್ವಜನಿಕ ಗಣೇಶ ಸೇವಾ ಸಮಿತಿಗೆ ಕೊರಡು ನನಾತ್ ನೆತ್ತ ಮುಖಾಂತರ ಎಡೆಡ್ಡೆ ಕೆಲಸಲ ಆ ಒಂದು ಪನ್ನೊಂದು ಈ ಒಂಜಿ ಸುವರ್ಣ ಮಹೋತ್ಸವದ ಸಂದರ್ಭಡು ರಜತ ಮಹೋತ್ಸವದ ಸಂದರ್ಭಡು ಸಂಧ್ಯಾ ಭಜನೆ ಆದುಪ್ಪು ಏಕಾ ಭಜನೆ ನಡಪುನಂಚಿತ್ತಿನ ಸಂದರ್ಭಡು ಈ ಒಂಜಿ ಲೆತ್ತದು ಇನಿ ವಿಶ್ವ ಹಿಂದೂ ಪರಿಷತ್ ಬೊಕ್ಕ ಗೋವನಿತಾಶ್ರಯ ಟ್ರಸ್ಟ್ದ ಪ್ರಮುಖರೆಲ್ಲೆತ್ತದು ಈ ಗೋದತ್ತು ಸ್ವೀಕಾರಗ್ ಒಂಜಿ ಕಾರ್ಯಕ್ರಮ ನಡಪಾದು ಕೊರ್ನಂಚಿತ್ತಿನ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಮಾತೆರೆಗಳ ಸರ್ವ ಪದಾಧಿಕಾರಿಗಳ ಅಧ್ಯಕ್ಷರು ಕಾರ್ಯದರ್ಶಿಗೆ ಸರ್ವ ಪದಾಧಿಕಾರಿಗಳ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಜಿಲ್ಲೆ ಬೊಕ್ಕ ಗೋವನಿತಾಶ್ರಯ ಟ್ರಸ್ಟ್ ನೆತ್ತ ವತಿರ್ದು ತುಂಬು ಹೃದಯದ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದುಲ್ಲ. ಸಾರ್ವಜನಿಕ ಗಣೇಶೋತ್ಸವದ ಈ ಒಂಜಿ ಸುಸಂದರ್ಭಡು ಸಾರ್ವಜನಿಕ ಗಣೇಶೋತ್ಸವ 25 ವರ್ಷದ ಬಾರಿ ಪೊರ್ಲುದ ಪಜ್ಜೆನದಿದ್ದು 26ನೇ ವರ್ಷಕ್ಕೂ ಕಾರದಿ ಒಂದಿಲ್ಲ. ಆ ಕಾರ್ಯಕ್ರಮದ ಬಗ್ಗೆ ಒಂತ ಫಲಪುನು ಎಂಗ್ಲ ಈ ಒಂಜಿ ಸಮಿತಿದ ಕಾರ್ಯದರ್ಶಿ ಆಶಿಕ್ ಮಾಡೂರು ಪಂಡ್ರೆ ಬೇಕೊಂದಿಲ್ಲ. ಆತ್ಮೀಯ ಬಂಧುಗಳೇ, ಕಳೆದ 25 ವರ್ಷಗಳ ಹಿಂದೆ ಜಲಂಧರ್ ಇರುವಂಥ ಹಿರಿಯರು ಸ್ಥಾಪನೆ ಮಾಡಿದಂಥ ಮಂದಿರ ಇವತ್ತು 25 ವರ್ಷಗಳ ರಜತ ಮಹೋತ್ಸವವನ್ನು ಆಚರಣೆ ಮಾಡ್ತಾ ಇದೆ. ಈ ಸಂದರ್ಭದಲ್ಲಿ ಜನವರಿ 4ರಿಂದ 9ರವರೆಗೆ ವಿಶೇಷವಾಗಿ ಸಂಧ್ಯಾ ಭಜನೆ ಕಾರ್ಯಕ್ರಮ ನಡೆದು ಇವತ್ತು ಏಕಾ ಭಜನೆ ಕಾರ್ಯಕ್ರಮ ಆರಂಭಗೊಂಡಿದೆ. ಇವತ್ತು ಬೆಳಗ್ಗಿಂದ ನಾಳೆ ಬೆಳಿಗ್ಗೆವರೆಗೆ ಏಕಾ ಭಜನೆ ಉತ್ಸವ ನಡೆಯಲಿಕ್ಕಿದೆ. ಶೈಕ್ಷಣಿಕವಾಗಿ, ಸಾಮಾಜಿಕವಾಗಿ, ಸಾಂಸ್ಕೃತಿಕವಾಗಿ, ವೈದಿಕವಾಗಿ, ಧಾರ್ಮಿಕವಾಗಿ ಬೇರೆ ಬೇರೆ ರೀತಿಗಳಲ್ಲಿ
ಇವತ್ತಿಗೂ ಕೂಡ ಕಾರ್ಯಚಟುವಟಿಕೆಗಳನ್ನು ಮುಂದುವರಿಸ್ತಾ ಬಂದಿದೆ. ಹಿರಿಯರು ಹಾಕಿಕೊಟ್ಟಂಥ ಮಾರ್ಗದರ್ಶನದಿಂದ ಇವತ್ತಿಗೂ ಕೂಡ ಆ ಹಿರಿಯರ ಮಾರ್ಗದರ್ಶನವನ್ನು ಪಡ್ಕೊಂಡು ಈ ಭಾಗದಲ್ಲಿ ಒಂದು ಶಕ್ತಿ ಕೇಂದ್ರವಾಗಿದ್ದುಕೊಂಡು ಎಲ್ಲರನ್ನು ಒಗ್ಗೂಡಿಸಿಕೊಂಡು ಒಟ್ಟಾಗಿ ತೆಗೆದುಕೊಂಡು ಹೋಗುವಂಥ ಒಂದು ದೊಡ್ಡ ಪ್ರಯತ್ನದಲ್ಲಿ ಪ್ರತಿ ಶನಿವಾರದಂದು ಪೂಜೆಯನ್ನು ಸ್ವೀಕರಿಸುತ್ತ ಮಹಾಗಣಪತಿಯ ಈ ಒಂದು ಮಂದಿರಕ್ಕೆ 25 ವರ್ಷಗಳ ಶುಭ ಸಂದರ್ಭದಲ್ಲಿ 3 ವರ್ಷಗಳಿಂದ ನಾವು ಗೋಸೇವೆಯನ್ನು ಮಾಡ್ತಾ ಇದ್ದೇವೆ. ಬೇರೆ ಬೇರೆ ಹಂತಗಳಲ್ಲಿ ಸಾಮಾಜಿಕ ಕೆಲಸಗಳನ್ನು ಮಾಡ್ತಾ ಇದ್ದೇವೆ. ಈ ಎಲ್ಲ ಕೆಲಸಗಳಿಗೂ ಕಾರಣೀಭೂತರಾದಂಥವರು, ಸಹಕಾರ ನೀಡ್ತಾ ಬಂದಿರುವಂಥವರು ನಮ್ಮೆಲ್ಲ ದಾನಿಗಳು, ನಮ್ಮೆಲ್ಲ ಹಿರಿಯರು, ಅವರೆಲ್ಲರಿಗೂ ಕೂಡ ಸಮಿತಿಯ ಪರವಾಗಿ, ರಜತ ಮಹೋತ್ಸವದ ಪರವಾಗಿ ಎಲ್ಲರಿಗೂ ಕೂಡ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಹೇಳ್ತಾ ಮುಂದೆಯೂ ಕೂಡ ತಮ್ಮ ಎಲ್ಲರ ಸಹಕಾರ, ಭಕ್ತಾದಿಗಳ ಸಹಕಾರ ಸಮಿತಿಗೆ ಇರಬೇಕು ಅಂತ ಹೇಳ್ತಾ ಆ ಹಿರಿಯರು, ಜಲಂಧರ್ ರೈಯವರಂಥ ಹಿರಿಯರು ಹಾಕಿಕೊಟ್ಟಂಥ ಮಾರ್ಗದರ್ಶನವನ್ನು